ಎಂಕಂತೂ ಬೆಸ್ಟ್ ರಿಸಲ್ಟ್ ತಿಕ್ಕುದುಂಡು. ಫುಲ್ಲು ಶೋಕು ಮಿಕ್ಸ್ ಆಯಿ ಬೊಕ್ಕ ನಿಕುಲು ಗ್ಯಾಸ್ ಆನ್ ಮಲ್ತಾರನ ಅಂತೆ ಕೊದ್ಯೊಂದು ಬರೊಂದುಂಡು. ಆಯ್ನಾತ್ ಲೋ ಫ್ಲೇಮ್ ಉಡ್ದಿದ್ ಮನ್ಪ್ಲೆ. ಕಜೌನ್ ಪೂರ ಸಪ್ರೇಟ್ ಮಲ್ತದ್ದು ಫಿಲ್ಟರ್ ಮಲ್ತ. Guys, welcome back Disha's new vlog. Guys, ಯಾನಿ ನಿಕ್ಲೊಟ್ಟಿಗೆ ದಾದ ಟಾಪಿಕ್ ಶೇರ್ ಮಲ್ಪೊಡು ಪಂದುಲ್ಲೆ ಪಂಡ, ಹೇರ್ ಫಾಲ್ ಬೊಕ್ಕ ಹೇರ್ ಡ್ಯಾಂಡ್ರಫ್ ಗೊಂಜಿ ಬೆಸ್ಟ್ ಅದು ಉಪ್ಪುನ ಹೇರ್ ಆಯಿಲ್ ಪನ್ಪೆ. Generation hair fall ಬೊಕ್ಕ ಹೇರ್ ಡ್ಯಾಂಡ್ರಫ್ ಮಸ್ತ್ ಜನ ಸಫರ್ ಆವೊಂದುಲ್ಲೆರ್. ಈ ಹೇರ್ ಡ್ಯಾಂಡ್ರಫ್ ಬೊಕ್ಕ ಹೇರ್ ಫಾಲ್ ಇತ್ತುಂಡ ಆಬ್ವಿಯಸ್ಲಿ ನಮ್ಮ ಹೇರ್ ಅಂತೂ ಗ್ರೋತ್ ಆಪುಜಿ, ಕರೆಕ್ಟ್ ಅತೆ? ಸೊ ಐಕ್ ಬೋಡಾದ್ ಯಾನ್ ಒಂಜಿ best hair oil ಪನ್ಪೆ. Because of ಯಾನ್ಲ ಅವೇನೇ use ಮಲ್ಪುನು. ಸುಮಾರು ಸಮಯ ಹಿಡ್ದು ಯಾನ್ ಅವೇನು ಯೂಸ್ ಮಲ್ತೊಂದುಲ್ಲೆ. ಎಂಕಂತೂ ಬೆಸ್ಟ್ ರಿಸಲ್ಟ್ ತಿಕ್ಕುದುಂಡು. ಸೊ ಐಕ್ ಬೋಡಾದ್ ನಿಕ್ಲೊಟ್ಟಿಗೆಲ್ಲ ಯಾನ್ ಶೇರ್ ಮಲ್ತೊಂದುಲ್ಲೆ. ಗಾಯ್ಸ್, 100% ನಿಕುಲ್ಲದೇನು ಯೂಸ್ ಮಲ್ಪಲೇಂದು ಯಾನ್ ಪನೊಂದುಲ್ಲೆ. ರಿಸಲ್ಟ್ ಅಂತೂ ಪಕ್ಕ ಉಂಡು. ಹೇರ್ ಫಾಲ್ ಅಂತೂ ಕಂಟ್ರೋಲ್ ಆಪುಂಡು ಗಾಯ್ಸ್, ಕಮ್ಮಿ ಆಪುಂಡು. ಎಂಕಂತೂ 100% ರಿಸಲ್ಟ್ ತಿಕ್ಕುದುಂಡು. ತೂವೊಲಿ ಎನ್ನ ಹೇರ್ ನಿಕ್ಲು. ಅಂಚನೆ ನಿಕಲ್ಡ ವೈಟ್ ಹೇರ್ ಇತ್ತಂಡ ಅವುಲ ಒಂಚೂರು ನಿಕ್ಲೆಗ್ ಕಮ್ಮಿ ಆಪುಂಡು, ಕಂಟ್ರೋಲ್ ಆಪುಂಡು. ಸೊ ಗಾಯ್ಸ್, ನಿಕ್ಲೆಗ್ ಯಾನ್ ಐಕ್ ದಾದ ಪೂರ ಇಂಗ್ರೀಡಿಯೆಂಟ್ಸ್ ಬೋಡ್ ಪಂದಿತ್ತೆ ನಿಕ್ಲೊಟ್ಟಿಗೆ ಯಾನ್ ಶೇರ್ ಮಲ್ಪೆ. ಅಂಚ ಉಪ್ಪುನಗ ನಿಕ್ಲೆಗ್ ಎನ್ನ ವೀಡಿಯೋ, ಇನ್ನಿತ ವೀಡಿಯೋ ನಿಕ್ಲೆ ಹೆಲ್ಪ್ಫುಲ್ ಅಂದಾಂಡ, ಮಸ್ತ್ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ ಗಾಯ್ಸ್. ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಶೇರ್ಲ ಮನ್ಪ್ಲೆ ಆ್ಯಂಡ್ ಎನ್ನ ಚಾನೆಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗಾಯ್ಸ್. ಬಲೆ ನಮ್ಮ ತೂಕ ದಾದ ಪೂರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಉಂದು ಹೇರ್ ಆಯಿಲ್ ಮನ್ಪೆರೆ. ಈತ್ ಇಂಗ್ರೀಡಿಯೆಂಟ್ಸ್ ಬೋಡು. ನೆಟ್ ಓ ಪೂರ ದಾದ ಪೂರ ಉಂಡು ಪಂದ್ಯ ನಿಕ್ಲೆಗಿತ್ತೆ ತೋಷ್ಪವೆ. ಅಲೋವೆರಾ ನಿಕ್ಲೆ ಗೊತ್ತುನತೆ, ನೆತ್ತ ಶೈನಿಂಗ್ ಆಯರ ಹೆಲ್ಪ್ ಮನ್ಪುಂಡು. ಅಂಚನೆ ಹೇರ್ ಡ್ಯಾಂಡ್ರಫ್ಗ್ ನಮಕ್ ಅಲೋವೆರಾ ಮಸ್ತ್ ಯೂಸ್ ಆಪುಂಡು. ಸೊ ಒಂಜಿ ಈತ್ ಮಾಲ piece aloe vera ದೆತೊಂದೆ. ದಾಸವಾಳದ ಇರೆ ಆ್ಯಂಡ್ ದಾಸವಾಳದ ಪೂ. ನಿಕ್ಲೆಗ್ ನೆಟ್ಟು ವೈಟ್ ದಾಸವಾಳದ ಪೂ ಪ್ಲಸ್ ರೆಡ್ ದಾಸವಾಳದ ಪೂ ತಿಕ್ಕಡ ಮಸ್ತ್ ಎಡ್ಡೆ. ಬಟ್ ನಮನಲ್ಪ ಇಜ್ಜಿ. ಸೊ ಯಾನಿಂದುವೆ ಯೂಸ್ ಮನ್ಪುನು, ಪ್ರಾಬ್ಲಮ್ ಇಜ್ಜಿ. ಆ್ಯಂಡ್ ಒಂದು ರಡ್ಡ್ ನಮಕ್ ಹೇರ್ ಫಾಲ್ಗ್ and hair growth ಆಯರ ಮಸ್ತ್ ಹೆಲ್ಪ್ ಮನ್ಪುಂಡು. ದಾಸವಾಳದ ಗೊತ್ತುನತೆ ನಿಕ್ಲೆಗ್? ದಾಸವಾಳದ ಈ ರಡ್ಡೆನ್ ಕಿವುಚಿದು ಪಂಡ ಪುರ್ಂಚಿದು ದೆತ್ತ ನೀರು ನಮ್ಮ ತರೆಕ್ ಅಪ್ಲೈ ಮಲ್ತುದು ಬೊಕ ಒಂತೆ ಪೊರ್ತು ಬುಡ್ದು ಮೀಯಂಡಲ ನಮ್ಮ ಹೇರ್ದ ಹೇರ್ ಉಂಡತೆ ಮಸ್ತ್ ಶೈನ್ ಆಪುಂಡು. ಸೊ ಉಂದು ರಡ್ಡ್ ಯೂಸ್ ಮಲ್ತೊಂದುಲ್ಲೆ. ಆ್ಯಂಡ್ ಮದರಂಗಿ ತಪ್ಪುಲ, ಕರಿಬೇವು ತಪ್ಪು, ಒಗ್ಗರಣೆ ತಪ್ಪು, ಉಂದು ರಡ್ಡ್ ನಮಕ್ ವೈಟ್ ಹೇರ್ ಇತ್ತಂಡ ಅವು ಕಂಟ್ರೋಲ್ ಬರ್ಪುಂಡು. ಅಂಚನೆ ಈ ರಡ್ಡ್ ತಪ್ಪುಲ ಕುಜಲ್ ಬ್ಲ್ಯಾಕ್ ಆಯರೆ ಹೆಲ್ಪ್ ಮಲ್ಪುಂಡು. ಬೊಕ್ಕೊಂಜಿ ನಿಕ್ಲೆ ಗೊತ್ತುಪ್ಪು, ಅಮ್ಮನಕುಲು ಕಜಿಪುಡು ಕರಿಬೇವು ಪಾಡ್ದಿತ್ತೆರ್, ಅವೆನ್ ದಕ್ಕೊಚ್ಚಿ ತಿನ್ಲೆ, ಕುಜಲ್ ಗೆಡ್ಡೆ ಅಂತ ಪನ್ಪೆರ್. ಸೊ ಕರಿಬೇವು ಪಂಡ ಒಗ್ಗರಣೆ ತಪ್ಪುಡು ಕುಜಲ್ ಗ್ರೋತ್ ಲಾಪುಂಡು. ಇಟ್ಟು ಮದರಂಗಿ ತಪ್ಪು ಬೊಕ್ಕ ಕರಿಬೇವು ಉಂಡು. ಸೊ ಉಂದು ಒಂಜಿ ಬೌಲ್ ದೆತೊಂದ. ಆ್ಯಂಡ್ ತಿಮಾರೆ, ಒಂದೆಲಗ ಅಂತ ಪನ್ಪೆರ್ ಕನ್ನಡಡ್. ತಿಮಾರೆನ್ ಒಂಜಿ ಈತ್ ಮಲ್ಲ ಬೌಲ್ ಪಂಡ ಒಂಜಿ ಮುಷ್ಟಿದಾತ್ ದೆತೊಂದ. ತಿಮಾರೆನ್ ವಿತ್ ಬೇರ್, ನೇನು ಬೇರ್ ಸಮೇತ ದೆತೊನೊಡು. ತಿಮಾರೆಲ ಯೂಸ್ ಮಲ್ತೊಂದುಲ್ಲೆರ್. ಬೊಕ್ಕ ಲಾಸ್ಟಿಗ್ ಒಂಜಿ ಆನಿಯನ್ ಆ್ಯಂಡ್ ಈತ್ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ಮೆಂತೆ. ಒಂಜಿ ಆನಿಯನ್. ಆನಿಯನ್ ಗೊತ್ತುನದ ನಿಕ್ಲೆಗ್? ಹೇರ್ ಫಾಲ್ಗ್ ಆ್ಯಂಡ್ ಹೇರ್ ಡ್ಯಾಂಡ್ರಫ್ಗ್ ಆನಿಯನ್ ಮಸ್ತ್ ಯೂಸ್. ಅಂಚನೆ ಕುಜಲ್ ಶೈನ್ ಆಯರೆ ಡ್ಯಾಂಡ್ರಫ್ಗು ಮೆಂತೆ ಮಸ್ತ್ ಯೂಸ್ಫುಲ್. ಈತ್ ಇಂಗ್ರೀಡಿಯೆಂಟ್ಸ್ని ಯೂಸ್ ಮಲ್ತದು ಇತ್ತೆ ನಮ್ಮ ಆಯಿಲ್ ಪ್ರಿಪೇರ್ ಮಲ್ಪುಗ. ಸೊ ನಮ್ಮ ಮಾತಾ ಐಟಮ್ಸ್ನ್ಲ ವಾಶ್ ಮಲ್ತದ, ಒಂಜಿ ಕ್ಲೀನ್ ವಾಶ್ ಮಲ್ತದೆ ತೊನುಗ. ನೆಕ್ಸ್ಟ್ ಮಿಕ್ಸಿ ಜಾರ್ಗ್ ಪಾಡ್ದು ಅವೆನ್ ಒಂಚೂರು ಗ್ರೈಂಡ್ ಮಲ್ಪೊಡು. ಯಾನ್ ಮಾತ್ರ ಅರ್ಧ ಲೀಟರ್ ತಾರ್ದ ಎಣ್ಣೆ ದೆತೊನೊಂದುಲ್ಲೆ ಮುಲ್ಪ. ಎಣ್ಣೆ ಪಾಡಿ ಬೊಕ್ಕ ಐಕ್ ನಮ್ಮ ಗ್ರೈಂಡ್ ಮಲ್ದಿನ ಐಟಮ್ ಪೂರ ಎಣ್ಣೆಗೆ ಪಾಡೊಡು. ಬೊಕ್ಕ ಒಂಚೂರು ಶೋಕುಡೆ ಮಿಕ್ಸ್ ಕೊರೊಡು. ಶೋಕ್ ಮಿಕ್ಸ್ ಆವೊಡು ಎಣ್ಣೆದೊಟ್ಟಿಗೆ ಪೂರ ಐಟಮ್ಸ್ಲ. ಗೈಸ್, ತಾರ್ದೆಣ್ಣೆ ಪಾಡ್ದಾಂಡ್. ಐಕ್ ನಮ್ಮ ಗ್ರೈಂಡ್ ಮಲ್ತಿನ ಪೂರ ಐಟಮ್ನ್ಲ ಪಾಡ್ದಾಂಡ್. ಈ ಸ್ಟೇಜ್ಡ್ ಅವು ಪೂರ ಮಿಕ್ಸ್ ಆದ್ ಪೂರ ಐಕ್ ಆಯಿಲ್ಗ್ ಫುಲ್ಲು ಶೋಕು ಮಿಕ್ಸ್ ಆಯಿ ಬೊಕ ನಿಕುಲು ಗ್ಯಾಸ್ ಆನ್ ಮಲ್ತಾರ್ನಾಂಡ್. ಐಡ್ ದುಂಬು ನಿಕುಲು ಗ್ಯಾಸ್ ಆನ್ ಮಲ್ಪರ ಪೋಚಿ. ಎಣ್ಣೆಗ್ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಂಡ ಪೂರ ಐಟಮ್ಲ ಶೋಕ್ ಮಿಕ್ಸ್ ಆಯಿ ಬೊಕ್ಕ ಗ್ಯಾಸ್ ಆನ್ ಮಲ್ತದು ಬೊಕ್ಕ ಕುಡೋರ ಕೈಯಾಡ ಪೋವೊಂದಿತ್ತಾರಂಡ ಆಂಡ್. ಊರುಡ್ದುಂಬು ಗ್ಯಾಸ್ ಆನ್ ಮಂತದ್ದು ಆಯಿಲ್ ಪಾಡ್ದು ಐಕ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ರೆ ಪೋಚಿ ಗೈಸ್. ದಾಯೆ ಅವು ಕರಂಚುನ ಸಾಧ್ಯತೆಲ ಉಂಡು. ಐಕ್ಕೋಸ್ಕರ ಫಸ್ಟ್ ಎಣ್ಣೆ ಪಾಡ್ದು ಬೊಕ್ಕ ಐಟಮ್ಸ್ ಪೂರ ಪಾಡ್ದು ಮಿಕ್ಸ್ ಮಲ್ತದು ಬೊಕ್ಕ ಗ್ಯಾಸ್ ಆನ್ ಮನ್ಪರೆ. ಗೈಸ್, ಆಯಿಲ್ ಇತ್ತೆ ಕೊದ್ಯೊಂದು ಬರೊಂದುಂಡು. ಆಯಿನಾತ್ ಲೋ ಫ್ಲೇಮ್ ಉಡ್ದಿದ್ದು ಮನ್ಪ್ಲೆ, ಮೀಡಿಯಮ್ ಉಡ್ಲ ಬೊಡ್ಚಿ. ಲೋ ಫ್ಲೇಮ್ ಉಡ್ದಿದ್ದು ಕೊದಿಪಾಲೆ ಆಯಿನಾತ್. ಕರೆಕ್ಟ್ ಆದ ಆಯಿಲ್ ಆತನ್ ಪಂದ್ ಎಂಚ ಗೊತ್ತಾಪುಂಡು ಪಂಡ, ಇತ್ತೆ ನಿಕುಲು ತೂವೊಲಿ, ಮುಲ್ಪ ಬಬಲ್ಸ್ ಬರೊಂದುಂಡತೆ. ಅವು ಬಬಲ್ಸ್ ಬರ್ಪಿನ ಪೂರ ಉಂತೊಡು. ಅವು ನೊರೆ ಬರ್ಪುನ ಏಪ ಉಂತುಂಟುಲೆ, ನಮ್ಮ ಆಯಿಲ್ ಒಂಜಿ ಗ್ರೀನ್ ಕಲರ್ಡ್ ಬರ್ಪುಂಡು. ಅಪಗ ನಮ್ಮ ಆಯಿಲ್ ರೆಡಿ ಆಂಡ್ ಅರ್ಥ. ಯಾನ್ ನಿಕ್ಲೆಗ್ ತೊಷ್ಪವೆ, ಅವು ಬಬಲ್ಸ್ ಪೂರ ಸ್ಟಾಪ್ ಆವೊಡು. ಅಪಗ ಕ್ಲೀನ್ ಆದ್ ನಮ್ಮ ಆಯಿಲ್ ರೆಡಿ ಆತನಂದು ಅರ್ಥ. ಗೈಸ್, ಇತ್ತೆ ತೂವೊಂದುಲ್ಲರ್, ಬಬಲ್ಸ್ ಪೂರ ಒಂಚೂರು ಕಮ್ಮಿ ಆವೊಂದು ಬತ್ತುಂಡು. ಸೊ ಇತ್ತೆ ಉಂದು ಕರೆಕ್ಟ್ ಆದ್ ಬಾಯ್ಲ್ ಆತುಂಡು ಅರ್ಥ. ತೂಲೆ, ಆಯಿಲ್ ಕಲರ್ಲ ನಿಕ್ಲೆಗ್ ಬಬಲ್ಸ್ ಪೂರ ತೂಲೆ, ಆಲ್ಮೋಸ್ಟ್ ಕಮ್ಮಿ ಆಂಡ್. ಆಯಿಲ್ ಕಲರ್ಲ ನಿಕ್ಲೆಗ್ ಇಂಚ ಗ್ರೀನ್ ಆದ್ ಉಪ್ಪೊಡು, ಗ್ರೀನ್ ಕಲರ್ಡ್ ಬರೊಡು. ಸೊ ಇತ್ತೆ ನಮ್ಮ ಆಯಿಲ್ ಇತ್ತೆ ಆಲ್ಮೋಸ್ಟ್ ಪಂಡ ಆಲ್ಮೋಸ್ಟ್ ಅತ್ತು, ರೆಡಿ ಆತುಂಡು. ನನ ನಮ್ಮ ಆಯಿಲ್ ಕೂಲ್ ಆಯರ ಬುಡ್ಡು. ಇತ್ತೆ ಬೆಚ್ಚ ಬೆಚ್ಚ ಉಂಡತೆ. ನನ ನಮ್ಮ ಕೂಲಾಯಿನೇ ಫಿಲ್ಟರ್ ಮಲ್ತ್ ಆಯಿಲ್ ಬೇತೆ ಸಪ್ರೇಟ್ ಆತುಂಡ ಐತ ಅಂದು ಉಂಡತೆ. ಕಜೌಲ್ ಪೂರ ಸಪ್ರೇಟ್ ಮಲ್ತದು ಫಿಲ್ಟರ್ ಮಲ್ತಾಯಿ ಬೊಕ್ಕ ನಮ್ಮ ಬೇತೆ ಬಾಟಲ್ಗೆ ಪಾಡ್ದು ಸ್ಟೋರ್ ಮಲ್ತದು ನಮಕ್ ದಿಯೋಲಿ. ಗೈಸ್, ತುಯರತೆ ಹೇರ್ ಆಯಿಲ್ ಎಂಚ ಮಲ್ಪುನ್ ಪಂದ್. ಎನ್ನ ಇನ್ನಿತ ವಿಡಿಯೋ ನಿಕ್ಲೆಗ್ ಮಸ್ತ್ ಯೂಸ್ಫುಲ್ ಆತನಂದು ಯಾನ್ ಎನ್ನುವೆ. ಅಂಚನೆ ಇಂಕ್ ನನ ಇಂಕ್ ಗೊತ್ತಿತ್ತಿನ ವಿಷಯ ಪೂರ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆರೆ ಯಾನ್ ನನಾತ್ ವೀಡಿಯೋಸ್ಲೆನ್ ಮಲ್ಪೆ. ನಿಕ್ಲೆ ಗೊತ್ತಿತ್ತಿನ ವಿಷಯನ್ಲ ಇಂಕ್ ಶೇರ್ ಮಲ್ಪಲೆ ಪನೊಂದು, ನೇಡ್ದುಂಬು ಪಲ್ನಕನೆ, ನಿಕ್ಲೆಗೆನ ಈ ವಿಡಿಯೋಸ್ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ನಿಕ್ಲೊಟ್ಟಿಗೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಶೇರ್ ಮಲ್ಪಲೆ ಪನೊಂದು, ಟಾಟಾ, ಬಾಯ್ ಬಾಯ್.